ಹಲೋ ಫ್ರೆಂಡ್ಸ್ ಮಾತಾಡ ನಮಸ್ಕಾರ ಇನ್ನೊಂದು ತುಲೆ ಒಂಜಿ ಬೇತೊಂಜಿ ಸೈಟ್ ಉಡಲೆ ಐನ ಮೂಲ ಎಂಚ ಬರ ಉಂಡು ನಮ್ಮ ತೂಕ ತುಲಂಜಿ ಎಂಕ್ಲಂಜಿ ಬೇರೊಂಜಿ ಸೈಟ್ ಉಂಡು ಫುಲ್ ಕಂಪ್ಲೀಟ್ ಆದಲೆ ಕಾರ್ಪೆಟ್ ಪಾಡತದೆ ಈ ರೀತಿ ಸಿಕ್ಕಾಪಟ್ಟೆ ತುಲೆ ಪ್ರತಿ ಒಂಜಿ ಡಿಸೈನ್ ತುಲೆ ಮ್ಯಾಚಿಂಗ್ ಆಪಡು ಫ್ಲೋರ್ಗ್ಲ ಎಂಚಿನ ಪಾಡ್ತೀರ ಐಕ್ ಮ್ಯಾಚ್ అయిన ಫುಲ್ ಉಂಡುದಲೆ ಈ ರೀತಿ ಸ್ವಲ್ಪ ಪೂರ ಗಾರ್ಡನ್ ಪೂರ ನೀರು ಪಾಡೋದಿಲ್ಲ ಮಳೆ ಚಲೋ जी जाएंगे ನಂಜಿ 4-5 days ಇನಾಗ್ರೇಷನ್ ಆಪಡು ಇಲ್ಲ ಪೂರ ಕ್ಯಾಬಿನ್ಸ್ ಉಂಡು ನೀಟಾದ ಈ ಪೋರ್ಟುಗಳಾಗಲು ಗಂಟೆ ಬತ್ತದ ಆಜರ ಗಂಟೆ ಎಲ್ಲ ಉಂಡು ಬಟ್ ಕೆಲಸ ಮಂತ ಒಂದು ಪೇರು ಈ ಒಂದು ಕ್ಯಾಬಿನ್ ತುಲೆ ಈ ರೀತಿ ನೀಟಾದ ಉಂಡದಲೆ ತುಲೆ ಸೆನ್ಸರ್ ಲೈಟ್ ಒಲೈ ಪೋದನಗನೆ ಆನ್ ಆಪಡವು ಜಸ್ಟ್ ತುಲೆ ಇನ್ನೊಂದು ಬೋರ್ಡ್ ರೂಮ್ ಒಂದು ಈ ರೀತಿ ಉಂಡದಲೆ ನೀಟಾಗಿ ತುಳೆ ಮೂರನೇದಲೆ ಫುಲ್ ಪಾರ್ಟ್ ನಾವು ಡಿಸೈನ್ ಈ ರೀತಿ ಉಂಟು ನೀಟಾದ ಮೂರನೇ ಕಟ್ ಮಲ್ತು ನಾವು ಈ ರೀತಿ ತೋಜೋದ್ರೆ ನೀಟಾದಗಳು ठीक है जाएंगे ತುಳೆ ಈ ರೀತಿ ಉಂಡು ಮುಲೆಂಚ ಪೋಡಪ್ನು ಜಾಂಗೆ ನೀಚೆ ಇದ್ರ ಸೇ ತುಳೆ ಮುಲು ಸೆನ್ಸರ್ ಡೋರ್ ಉಂಡು ತುಳೆ ಜೊತೆ ಒಂದು ತಿರ್ತು പോകുന്നില്ല തെങ്കള മൂലഞ്ച ടാർക്കേസിൽ ಎಂಕಲತ್ತರ ಫಸ್ಟ್ ಫ್ಲೋರ್ ಸಾರಿ ಎಂಕಲತ್ತರ ಸೆಕೆಂಡ್ ಫ್ಲೋರ್ ಒಂದೈತೆ ಫಸ್ಟ್ ಫ್ಲೋರ್లో ಸೇಮ್ ಇಂಚನೆ ಉಂಡು ಪಂಡ ಈ ರೀತಿ ಉಲಾಡೆ ಇಂಚುಂಡು ಅವೇ ರೀತಿ ತುಗತ್ತೆ ಮುಳುದಲೆ ಟಾರ್ಕೇಸ್ ಕ್ಲೀನ್ ಬಂತದಲ್ಲ ತಿರ್ತದಲೆ ಬೇಲೆಲ್ಲ ಆತ ಜಾವೊಂದುಂಡಾತಿ ತಲೆ ಈ ರೀತಿ ಪೂರ ಕ್ಲೀನ್ ಬಂತಂದುಲ್ಲೇರು ಪೈಂಟ್ ಕೊರೊಂದುಲ್ಲೆ ಸ್ವಲ್ಪ जा सकते हैं ना आराम से 1 मिनट रुको तुले ये ರೀತಿ ಉಂಡು ಮುಲೆ ಫುಲ್ ಬೇಲ ಉಂಡು ಒಂಜಿ ಕ್ಯಾಬಿನ್ ಅದು ರೆಡಿ ಓಡಾತಿ ಎಂದುಲ ಒಂಜಿ ರೆಡಿ ಓಡಾತಿ ಎಂಕಲ ಪಿದೈ ಪೋಂದುಲ್ಲ ಎಂಕಲ್ನ
ವರ್ಕ್ ಮುಗಿಯುತ್ತದೆ ಇಲ್ಲಿ ಈ ಒಂದು ಸೈಟ್ ಎಂಕ್ಲೇನಿ ಸೀದಾ ನನತೆ ಅಲ್ಲತ್ತೆ ಇಲ್ಲಡೆ ಪೋಪನಂತೆ ಅಂಕಲ ಗಾಡಿ ಓಳು ಪಾರ್ಕಿಂಗ್ ಮಲ್ತಿದೆ ಪಂಡ ಪಾರ್ಕಿಂಗ್ ಏರಿಯಾಡು ಕತ್ತಲ ಒಂದುಂಡದಲೆ ಇಲ್ಲ ಎಂಕಲ ಬತ್ತನಂಚನ ಕಂಪನಿಯಿಂದು ಆರೋ ಗಾಡಿ ಲೆಕ್ಕ ಆತ ಫುಲ್ ಪಾರ್ಕಿಂಗ್ ಲಾಟ್ ಸೊ ಎಂಕಲ ಗಾಡಿ ವ್ಯವಸ್ಥೆ ಈ ಮೂಲುಂಡು ಓಕೆ ತೋಯಿರತ್ತೆ ಫ್ರೆಂಡ್ಸ್ ಇನ್ನಿತ ಈ ಒಂಜಿ ಬ್ಲಾಗ್ ಈ ರೀತಿ ಇರುತ್ತದೆ ಸೊ ಎಂಕಲ ವಿಡಿಯೋ ಇಷ್ಟ ಎಂಕಲ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಡ ಜೊತೆ ಎಂಕಲ ಬತ್ತೊಂದು ಬಾಯ್ ಬಾಯ್